ಗುಡ್ ಮಾರ್ನಿಂಗ್ ಮಾತರಿಗ್ಲ ಶಿಟ್ಟಿ ರಿಯಾನ್ಶ್ ಲಕ್ಷ್ ಯೂಟ್ಯೂಬ್ ಚಾನಲ್ಗೆ ನಿಗಲಿಗೆ ಮಾತರಿಗ್ಲ ಸ್ವಾಗತ. ಗಂಟೆ ಆತಂಡು 6:45 ಕಾಡೆ ಎಲ್ಲ ಮೀದು ಬತ್ತಿ ಬಾರ್ದು ಪೂರ ಆಡು ಪೋಯಿ ನಮ್ಮ ಕಿಚನ್ಗೆ ಕಾಡೆ ಕಾಣಿದ್ರೆ ಪ್ಲಾಟ್ಫಾರ್ಮ್ ಮೀದು ಲಾಯ್ ಕುತ್ಕೊಳತಿ ಜಪ್ಪೊಲಿ ಮೂರು ಲಾಯ್ ಕಡೆ ಇತ್ತೆ ಯಾನು ಪೂರ ಬುಡ್ಪಾದಿ ಬೇರೆ ಇತ್ತೆ ಕೈ ಪಟ್ರೆ ಚಾಕೋಪದ 10 ನಿಮಿಷ ಮುಕ್ಕತ್ತಿದ್ದೆ ಚಲೋ ಇತ್ತಂಗೆ ಮಲ್ಪರಂಟು ಕೋರಿದ ಕೈಪು ಮಲ್ಪರಂಟು ಯಾನು ಬೇಗ ಮಲ್ತೊಂದುಲ್ಲೆ ದಾಯ ಪಂಡ ಯಾನು ಇದು ಒಂಜಿ ಲಡ್ಡು ಮಲ್ಪಡೊಂದುಲ್ಲೆ ಲಡ್ಡು ದಾಯ ಮಲ್ಪೊಂದು ಪನ್ಪೆ ಅನ್ನಿಗಳಿಗೆ ಕೈಪು ಮಲ್ತುಗೆ ತೊಂಡೆಡೆ ಬೇಗ ಬೊಕ್ಕ ಲಾಡು ಮಲ್ಪೊಲಿಂದ ಯಾನು ಫಸ್ಟ್ ಇತ್ತೆ ಕೈಪೆ ಮಲ್ತುಗೆ ತೊಂಡೆ ಕಾಣೆ ಬೇಗ ಇತ್ತೆ ನನ್ನ ಆಗಲೇ ಶಾಲೆ ಪೊರಂಟು ಆಗಲೆಲ್ಲ ಕೌಡ ಎರಡು ತುಂಬ ಎಂತು ಕಾಯಿನ ಅಂತ ರೆಡಿ ಮಾಡ್ಬೇಕು ಮಸಾಲ ಪೂರ ರೆಡಿ ಮಾಡ್ತದೆ ಬೊಕ್ಕ ಹೊರಿದಿನ ಬೊಕ್ಕ ಅಲ್ಪನ ಆಗಲೇ ಶಾಲೆ ಕಡೆ ಪುಡಿ ಬೊಕ್ಕ ಚಲೋ ಮಲ್ಪುಗ ಸ್ಕೂಲಿಗೆ ಪೋರೆ ಬಿದಡ್ನಿ ಸ್ಕೂಲಿಗೆ ಪೋರೆ ಬಂಡ ಟೈಮ್ ಆತಜಿ ನಲ್ಲ ಒಂಜಿ ಉಂಡು ಗೊತ್ತುಂಡು ಅರ್ಧ ಗಂಟೆ ಉಂಡು ಆಲ್ಮೋಸ್ಟ್ ಆಂಡಲೆನ್ನ ಕುಂಟರ್ದು ಆಡ್ ಕೆಲಸ ಎಲ್ಲ ಉಚ್ಚಿದಿಚ್ಚಿ ನಾನು ಬೊಕ್ಕ ಬತ್ತದು ಉಚ್ಚಿಗ ಅಂತ ಆಯ್ ಬೊಕ್ಕ ಮತ್ತೆ ಆಯ್ನ ಡಬ್ಬ ಮಲ್ತಂದಿಲ್ಲ ನೀರು ದೋಸೆ ಆಣೆನ ಮಲ್ತದು ಕೋರಿದ ಕೈಪುಂಡಿ ನೀನು ಕಾಣೆ ಬೇಗ ಮಲ್ತ ಕೈಪಂಚದ ಕೈಪುಂಡೆನ್ನ ಒಂದು ದಾಳಿಂಬು ಇನಿ ದಾಳಿಂಬು ದಾಯಕ್ ಪಂಡ ಆಯಗ್ ಫುಟ್ಬಾಲ್ ಕ್ಲಾಸ್ ಉಂಟಿದೆ ಐಕ್ ಬೈಯಾಗ ಆಯಗ್ ಏನಾಡೆಲ್ಲ ತಿಂದರೆ ಸ್ನ್ಯಾಕ್ ಬ್ರೇಕಡ್ ಕೊರ್ಕಂದು ಏನಿತ್ತೆ ಪೊಮಗ್ರನೇಟ್ ಕಟ್ ಮಲ್ತಂದಿಲ್ಲ ಒಂದು ಕೊಂಡ ಆ್ಯಪಲ್ ಉಂಡು ಆ್ಯಪಲ್ ಕಟ್ ಮಲ್ತು ಪಂಡ ಕಪ್ಪಾಕೊಂಡು ಬಯ್ಯ ಮಕ್ಕ ಐಕ್ಯಾನ ಮುಂದೇನು ಕೊರಿಯಡ ತಿನ್ನುವೈತೆ ಪ್ರಪ್ಪ ಅಂದು ಮುಂದೇನು ಕೊರೋದಿಲ್ಲ ಈಗ ಇನ್ನೇನ ಕೈಕು ಬೇಗ ಅರೆಬೋದು ನೀ ಫ್ರೀಯ ಅಟಿಲ್ದ ಒಂಜಿ ಬೇಲೆ ರಪ್ಪ ಆತನೆಲ್ಲ ನಾಳೆ ಬೇಗ ಕೆಲಸ ಪುರ ಆಂಡೊಂಡತೆ ಖುಷಿ ಆಗ್ತದೆ ನಾನೇನು ಸಾಲ್ಪನು ಒತ್ತಿಪ್ಪತ್ತೇನು ಅದೇ ಪಟ ಕೆಲಸ ತೆಗಿತಾನೆ ಮೊಕ್ಕ ಕುಲ್ಲರ ಹಾಕೊಂಡು ಜೋಕುಲ್ಲ ಈಚೆ ನಮ್ಮ ಕೆಲಸ ಆದಿತ್ತು ಚುಡಂಡತಿ ಕಿರಿಕಿರಿ ಹಾಕೊಂಡು ಮಕ್ಳ ಕಿರಿಕಿರಿನೇ ಓಯ್ ನಾವು ಕೆಲಸ ಆತ ಅವು ಬಾಕಿ ಅಡಿಲ್ಲ ಅವರೆಂಡು ಒಂದು ಮಂಡೆ ಅವೇ ತಿರ್ಕೊಂಡ್ಬಿಡು ಬೊಕ್ಕ ಕಲ್ಕುನೆರೆಗ್ ಜೋಕ್ಲೆಗ್ ಯಾನ್ ಅಂಚೆನೆ ಅಲ್ಪುಡು ಎನ್ನ ಕೆಲಸ ಆತಜಿಗ ಮಂಡೆ ಪುರ ಹಾಲು ಹಾಕೊಂಡು ಕಲ್ಕುನೆ ಅಗಲೆಗೆ ಕಲ್ಕೊಂಡು ಪಾಪ ಅಗಲೆಗೆ ನೆನ್ಬಿಟ್ಟು ಬೊಕ್ಕ ಹಿಂಗೆ ನೋಡಿ ಎನ್ನ ತಪ್ಪು ಎನ್ನ ಕೆಲಸ ಆತಜಿ ಎನ್ನ ತಪ್ಪುತ್ತೆ ಅಗಲೆ ನಡೆದೇ ಏನ ಪ್ರಯೋಜನ ಉಂಟು ಅಂಚನ್ ಇತ್ತೇನವೇ ಒಂದು ಮಂತ ಆಯ್ ಬೊಕ್ಕ ಯಾನ್ ಬಂದಿತ್ತದೆ ಇಂಕ್ರೀನಿ ಲಡ್ಡು ಮಲ್ಪರಂಡು ಲಡ್ಡು ಒಯ್ತ ಪಂಡ ಪದಿಂಗಿ ಉಂಡಂಡ ಪದಿಂಗಿ ಅಂಚಿನ ದಿಂಡವು ಸುಮಾರು ದಿನ ಅಂಡ ಹಾಲಂಡ ಮಿನಿಂದ ಯಾನ್ ಪದಿಂಗಿ ಮಲ್ತೊಂದುಲ್ಲ ಪದಿಂಗಿದ ಲಡ್ಡು ಮಲ್ತೊಂದಲ್ಲ ಲಡ್ಡು ದಾಯಕ ಪಂಡ ಎಂಕಲ್ಲ ಬರೀ ತಗೊಳ್ಳ ಇರ್ತದೆ ಈ ಸೈಡ್ ತಗೊಳ್ಳು ಗುಜ್ಜೆ ಕೊಡ್ತಿತ್ತೇನೆ ಊಡ್ದು ಬತ್ತಿದಿನ ಗುಜ್ಜೆ ಅಂಚದ ಅಗಲ್ಲ ಪ್ಲೇಟ್ ಎಲ್ಲ ಉಂಡು ಬೊಕ್ಕ ತಿರ್ತುಡು 11ನೇ ಮಾಲ ತಗೊಳ್ಳುವ ಒಡಿಸ್ಸಾದ ಗುಲಗುಲು ಮಟನ್ದ ಕೈ ಕೊಡ್ತೀನಿ ಹಿಂಗೆ ಒಂದು ದಿನ ಬಾರಿಲ್ ಆಗಿದ ಮಟನ್ದ ಕೈ ಕೊಟ್ಟ ಐತಲ್ಲ ಉಂಡೆ ಪ್ಲೇಟ್ ಇತ್ತಾಗಲ್ಲ ಈಗ ರಿಟರ್ನ್ ಕೊರೋಡದ ಊಡಪ್ಪ ಈಗ ರಿಟರ್ನ್ ಏನಪ್ಪ ಹಾಡ್ನು ಒಂದು ಗೊತ್ತಾಗ್ಚೆ ಈಗ ನಮ್ಮ ಏನ ಮಲ್ತಿ ನಾನಿ ಅಗುಲು ಪೂಜೆ ಇಲ್ಲ ಕೆಲಸ ಹೋದ್ ನಂಗ್ಳು ಉಪ್ಪು ಜೇರು ಅದ ಹೆಂಗೇನ ಕೊರ್ಕ ಬಂಡ ಅಗುಲು ಪೂಜೆ ನಾನ್ ವೆಜ್ ಏನ ಮಲ್ತಿನಾನಿ ಯಾನ್ ಮಲ್ತಿನಾನಿ ಅಗುಲು ತಿನ್ಪೂಜೆ ಅದಲ್ಲ ಅವು ವಾರ ಒಂದು ವಾರ ಐಕ್ಯಾನ ಏನ ಮಲ್ಕೊಡುತ್ತೆ ಲಡ್ಡು ಮಲ್ತು ಕೊಡ್ತಾನೆ ಈಗ ಪಾರ್ದು ಜಾಸ್ತಿ ದಿನ ಜೀವರೆಲ್ಲ ಇಟ್ಟೆ ಆಗಲ್ಲ ಕೂಡ ಬಾಜನ ಅದೇ ಅದೇನ ಕೊರ್ದು ಬಿಡೋಣ ಜಾಸ್ತಿ ದಿನ ನಾನು ಲಡ್ಡು ಮಲ್ತು ಕೊಡ್ಲೈತೆ ನಾ ದಾಳಿಗ್ಲ ಕಲೆ ತಾಂಡು ಆಲ್ಮೋಸ್ಟ್ ಕಲೆದಾಯ ಬಗ್ಗಾನು ಅದೇನು ಪುರ ಪೊತ್ತುದು ಶಾಲೆ ಕೊಟ್ಟವು ಬಣ್ಣ ಮುಟ್ಟ ಚಂಪ ಅವು ಪಕ್ಕ ಮಲ್ಪರೆಗೆ ತೊಂದ ಡಬ್ಬ ಜಿಂಜಾದ ಆಡೆನ್ನ 11 ಪೊನೋದು ಇದೇ ದೀಪ ఒక పోనగా బ్యాకెట్ జింజా ఉంటూ పోలి ఇక మూడు ఇది ಬಿಡ್ಪೆ పోనಗೆ ಬಕನೇನ ಪಾಪುಡು ಇದನ್ನು ಪದಂಗಿ ಗೆತ್ತೊಂದಲ್ಲ పొత్తు ಗೆತ್ತೊಂದು ಬರೋಣ ಗ್ಯಾಸ್ಲ ಚಾಲು ಬಂದಿದ್ದೆ ಮರಲೇದಿ ಪಂಡ ಮರಲೇದಿ
पागल है ಇದನ್ನತ್ತ ಒಂದು ಸ್ವಲ್ಪ ವಾಸನೆ ಪೋನ ಮುಟ್ಟ ಯಾನವೇನು ಒತ್ತೊನ್ವೇನು ಹದ ಫ್ಲೇಮ್ ಇಡ್ತಿದ್ದು ಬೊಕ್ಕನಿಗೆಲ್ಲ ತಿಕ್ಕುವೆ ಚೊಲೆನ ಪೊತ್ತದ ಆಡುಂದು ಪದಿಂಗೆ ಹೆಂಗೆ ನೋಡಿ ಯಾವು ಅದೇ ಸುಮಾರು ಬೆಚ್ಚಾಡು ಯಾವುದು ಇಂಚು ಬಾಯಿ ಪಣ್ಣಗ ಕೊಟ್ಕೊಡಾಪ ಯಾವ ಚಲೋ ಬಂದ್ ಕರ್ ದಿಯಾ ಜಾಯ್ ಇತ್ತವೇನು ಚಪ್ಪಾರ ಬಿಡ್ಕನಮ್ಮ ಒಂದು ಚಪ್ಪ ಹೊಡಿ ಚಪ್ಪಾಯ ಬೊಕ್ಕವೆ ನಾನು ಮಿಕ್ಸರ್ ಪಾಡ್ದು ಪುಡಿ ಮಲ್ತಿಗೆ ತೊನ್ವೆ ಬೊಕ್ಕ ಬೆಲ್ಲ ಕಳೆದಿ ಓಡು ಆದ ಮಟೇನು ಕುಂಟುನು ಲುಂಬಾರೆ ಮಿಷಿಂಡ್ ಬಾರ್ದಿತ್ತೆ ಕೈಟ್ ಅರ್ಧದು ಲುಂಬದ ಬೊಕ್ಕ ನುಂಗಾರನ್ನು ಮಿಷಿಂಡ್ ಬಾರ್ದಿತ್ತಾನು ಅವಿತ ಆಡು 20 ಆವಾಜ್ ಬರಂತನ ಇತ್ತವೆ ನುಂಗಾರೆ ಪಾಡ್ವೆ ಹಾಂ ಟೈಮ್ ಉಂಡೆಂಡ ಶಾಲೆ ಪೊರೆ ನುಂಗಾರೆ ಪಾಡ್ದು ಬೊಕ್ಕ ತುಕ ಟೈಮ್ ಇತ್ತಂಡ If we tried it, we can make it. But don't we ever stick? ಇದು ಕುಂಟ ಆಚಿಡ್ ದಾಂಡೆಂಡ ನಲ್ಲ ಎಂಡ ಒಂಜ 10 ನಿಮಿಷ ಉಂಡು ಇದು ಬೇಗ ಪೂಡೊಂದು ದಿವಸ ಏಕೆನ ಬೆಲ್ಲ ಪಿರೆಸದು ಗೆತೊನ್ನೆ ಬತ್ತಿ ಬೊಕ್ಕ ನಮಗೆ ಸುಲಭ ಆಗ್ಬಿಡತ್ತೆ ಕೆಲಸ ಈಗ ಬೆಲ್ಲ ಪಿರೆಸದು ಗೆತೊನ್ನೆ ಚಲೋ ಬತ್ತ ಸ್ಕೂಲ್ ಉಡ್ದು ಅಲೆ ಕಡೆ ಹೊತ್ತು ರೀತಿ ನಂಚಿದ ಪದಂಗಿ ಪೂರ ಅವು ಮುಂದಾತಂದ ಚಪ್ಪ ಆಗ್ತದೆ ಈತ ನಾವು ಮಿಕ್ಸರ್ಗೆ ಪಾಡ್ದವೇನ ಪುಡಿ ಮಲ್ತದಿಗೆ ತೊಂದು If you find the one, you should never give her up. I think it's the way life changes when in love, yeah. I surround my soul with the positivity. That's why I don't worry about the things that I don't see, yeah. These days I don't worry about much. I think we should have some more fun. I still dream about the days when we were young. I'll take a hit and ಚಿಕನ್ ಒಂದು ಚೂರು ಕಾಜು ಬುಕ್ಕ ಬದಾಮ್ ಗೆತ್ತೊಂದು ಅವೇನಿಲ್ಲ ಒಂದು ಮಿಕ್ಸರ್ಗೆ ಪಾಡ್ದೆ ಒಂದು ಪಟ್ಟ ಒಂದು 2 ಸುತ್ತು ಖಾಲಿ ತುಂಡಾಪಿನ ಸಣ್ಣ ಬಡ್ಸಿನ ಮಕ್ಕಳು ತುಂಡಾಪಿನ ಅಂತ ಮನೆ ಅಲ್ಲಿ ಒಂದಿತ್ತ ತುಂಡು ಆಗೋದ್ರೆ ತುಂಡು ತಿಕ್ಕೊಂಡು ಲಾಡ್ಬಿಡು ಅಲ್ಲ ಕಡೆಗೆ ಪಾಡ್ದ ನೀ ಪಾಡ್ದ ಒಂದು ಕಡೆಗೆ ಒಂದು ನೀ ಪಾಡೋಣ ನೀ ಪಾಡೋಣ ಬೊಕ್ಕ ನೀ ಬಿಚ್ಚಾವಲಿ ಅದು ಮಟ್ಟಾನ ಏಲಕ್ಕಿ ಪೌಡರ್ ಏಲಕ್ಕಿ ಪೌಡರ್ ಚೂರು ಯಾವುದು ಅದೇ ನೆಯ್ಯಿ ಬಿಚ್ಚಾಗ್ತದೆ ಇದಕ್ಕೆ ನಮ್ಮೊಂದು ಪೀಸ್ ರೀತಿಯ ಡ್ರೈ ಫ್ರೂಟ್ಸ್ ಮಾಡಿ ಬೆಲ್ಲ ಪಾಡ್ದೆ ಇದೇ ಉಮ್ಮಲ್ಲಿ ದಿನ ಬೆಲ್ಲ ಪಾಡ್ದೆ ಹೆಂಗೆ ಇದು ಬೋರ್ಡ್ ತೋಜ್ಜೆ ಇತ್ತು ಅಂತ ಇದು ಬೋಡಾಗಿ ಪಾಡಬೇಕು ಇದು ಯಾವ ಅಂತ ಎಲ್ಲ ನೀರಾಗಿತ್ತ ಅಲ್ಲ ಬೆಲ್ಲ ನೀರು ಆಂಡ್ಲ ಒಂದು ಅದಕ್ಕೆ ಏನಂತೆ ಪೀಟನ್ನು ಪಾಡೋಣ ಒಂದು ಪೀಟ್ ಪಾಡ್ದು ಏಲಕ್ಕಿದ ಪುಡಿ ಪಾಡೋಣಮ್ಮ ಬೊಕ್ಕ ಒಂಚೂರು ಬೆಚ್ಚ ಬಿಟ್ಟಾದ ಬೊಕ್ಕ ಬಂದ್ ಮಾಡ್ಕೊ ಗ್ಯಾಸ್ ನನಗೆಲ್ಲ ಬೊಕ್ಕ ತಿಕ್ಕೊಂಡು ಅಲ್ಲೊಂದು ಲಾಯ್ಕ ಮಿಕ್ಸ್ ಆತಂತುಲಿ ಪೂರ ಬೆಲ್ಲದೊಟ್ಟು ಒಂದು ಪೀಟ್ ಮಿಕ್ಸ್ ಅಂತುಲಿ ಲಾಯ್ಕಡೆ ಇತ್ತೆ ಅನ್ನ ನಾವೇನು ಕೈಟಿಂಚ ಒಂಚೂರು ಪಿಜಿಂಕದು ಸಮ ಅವೇನು ಒಂದು ಸೆಂಟ ಉಂಟು ಅವೇನು ಪೂರ ಕಲೆಪ್ಯಾನ ಕಲೆದು ಉಂಡೆ ಕಟ್ಟಕ ನಮ್ಮ ಉಂಡೆ ಕಟ್ಟರೆ ಆಯ್ಜಿಡ ಒಂಚೂರು ನಾನೆಲ್ಲ ನೆಯ್ಯಿ ಪಾಡೋಡ ಪುಣಿಂಕೆ ನೋಡು ತೂಕ ಎಂಚ ಬರ್ಪುಣಂದು ನಾನು ತೋಷ್ಪಾವಿನಿಗಲೆ ಪನ್ಪೆ ಬೊಕ್ಕ ತೂಕ ನಮ್ಮ ಉಂಡೆ ಕಟ್ಟರೆ ಬರ್ಪುಣ ಇಜ್ಜು ತೂಕ ಅಲೆ ಐರಾಮ ಬೆಚ್ಚೊಂಡಿ ಏನು ಅಲ್ಪೊಡೆಯರೆ ಗೊತ್ತಲ್ಲ ಇದು ಮಲ್ಪುನ ಮಲ್ದೇನೆ ಇತ್ತು ನಾನೇ ಏನೋ ಮಲ್ಪೊಡೆಯರೆ ಗೊತ್ತು ಬೆಚ್ಚೊಂಡೊಂದು ಒಂದೇನಿತ್ತೆ ಉಂಡೆ ಕಟ್ಟುನ ಏನೋ ಉಂಡೆ ಕಟ್ಟರಲ್ಲ ಬರೋಂದಿಜ್ಜೆ ಕೊಂದ ನೆಯ್ಯಿ ಪಾಡು ತೂಕ ಬೆಚ್ಚ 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 ತುಪ್ಪ ಅಲ್ಲೇ ತಾನು ಬೆಚ್ಚ ಇತ್ತಿ ಲೆಕ್ಕನೇವೇನು ಕಟ್ಟೊಂದುಲ್ಲ ಅಲ್ಲೇ ಒಂಜಿ ಬರೋದೊಂದು ಆ ಒಂದುಂಡು ಹಿಂಗೆ ಕಟ್ಟರೆ ಪಟ್ಟ ಪಟ್ಟ ಕಟ್ಟದೆ ಅನ್ನೋಗಲೇ ಬೊಕ್ಕ ತುಷ್ಪ ಯೊಬ್ಬ ಬೆಗತ್ತು ಪೋಯೆ ಫೈನಲಿ
ಆಂಡ್ ಮಾರ್ಯಾರೆ ಎಂಚಾಂಡಲ್ಲ ಅಲ್ಲೇ ಉಂಡೆ ಕಟ್ಟಿ ಯಾನು ಲಾಯ್ಕ್ ಬೈತಾನೆ ಟೇಸ್ಟ್ ಲಾಯ್ಕ್ ಉಂಡೈತಾ ಬೊಕ ಅಗಲೆಗ್ ಕೊರ್ಪಿನ ಅಗಲ ಡಬ್ಬೋಡ್ ಪಾಡ್ದಿಂದ ಇನ್ನ ಕೈ ಪೂರ ಪೊತ್ಕೊಂಡು ಈ ಲಾಡುದ ಬೇರೋಡು ತೂಕೈತೆನ್ನ ಮಗೆ ಏನ ಮಲ್ಪೆ ತೂಂದಿಲ್ಲ ಯಾನ ಏ ಇದೆ ಹಿಂದೆ ಅವಸ್ಥೆ ತುಲೆಂಕ ಏನಾಲ್ಪು ನೀರು ಅಯ್ಯೋ ಯಾವರೇ ದಾಲ ಗೊಬ್ಬರ ತಿಕ್ಕಿದ್ದಿದೆ ಏನಕ್ಕ ನಿಂತು ಏನ ಬಾಬು ಸ್ಪೈಸಿ ಇಂದೆ ಎಡ್ಡೆ ಮುಂಚೆ ಖಾರ ಪುಡವ ಏನ ಲಡ್ಡುದ ಬೇರೋಡೆ ಏನ ಆಯಕ್ ದಾಲ ಕೊಡ್ತಿಜೆ ಬತ್ತಿನ ತಿಂಚಲೆ ಎಂಬತ್ತು ಕಿಚನ್ ಪೋಯನ ಆಯ ಮೂಲು ಆಯನ ಅಲೆ ಪೂರ ಒಯ್ತು ಪಾಡ್ದು ಅವು ಡಬ್ಬ ಐತೆ ಏತ ಬಾತ ಇದ್ದೀನಂದ್ಲ ಹಿಂಗೆ ಗೊತ್ತು ಕಂತು ಮುಲ್ಕುದಿಂದೆ ಕೈ ಪೂರ ಕೆಂಪು ಕೆಂಪು ಮಾರ ತೀಕೆ ಅವು ಚಲೋ ನಂದಾಲ ಕೈ ಪುಂಡೆ ಇಂಕ ವನಸ್ ಮಲ್ಪು ನಾನು ವನಸ್ ಮಲ್ತದ ಆಯಗ್ಲ ಕೊರ್ಪೆ ವನಸ್ ಓಕೆ ನೀ ಅಣ್ಣೆ ಬರೀ ಲೇಟ್ ಉಂಡು 4 ಗಂಟೆಗೆ ಬಿಟ್ರೆ ಆಗ ಅದು ಮುಟ್ಟ ಏನು ಫ್ರೀ ಒಂಚೂರು ನೆಲ ಹೊಚ್ಚಿದ್ದು ಜಿಂದಿತ್ತು ನೆಲ ಹೊಚ್ಚೋಡಿ ನೆಲ ಹೊಚ್ಚಿದಿತ್ತು ಅವು ಕಿಚನ್ ಅವು ಪಸಾರ ಮಲ್ದಿನ ತಿಂಗ್ ತೆಕ್ಕರಂಡು ಅವು ಉಂಡು ಅವ ಇವಾಗ ನೆಲ ಹೊಚ್ಚಿದ್ದು ಬೊಕ್ಕ ವನಸ್ ಮಲ್ತು ಒಂಚೂರು ಆರಾಮ್ ಮಲ್ಪುನು ರೊಟ್ಟಿ ಉಂಟಿಕ್ಕು ರೊಟ್ಟಿ ಸಂಡೇದ ರೊಟ್ಟಿ ಒರಿದಿನ ಉಂಟು ಅವು ರೊಟ್ಟಿ ತಿನ್ಕೊಂಡು ಕೋರಿದೊಟ್ಟಿಗೆ ಚಲೋ ಓಕೆ ಇಂದಲ್ಲ ಸ್ಪೆಷಲ್ ಇಜ್ಜಿ ಸೊ ಯಾನು ಒಂದು ವ್ಲಾಗ್ ನೀಡಿಗೆ ಎಂಟು ಮಲ್ತಂದಲ್ಲ ದಾಲೆತ್ತ ನನಗಲಿಗೆ ನೆಕ್ಸ್ಟ್ ದ ವ್ಲಾಗ್ಡು ಪನ್ಪೆ ಚಲೋ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ತಿರಗಲು ದಯದೀದು ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ ನಿಗಲಿಗೆ ಇಂಕೊಲ್ ಡೈಲಿ ನಡೆದಿಲ್ಲ ಎಡೆ ವ್ಲಾಗ್ ಮಲ್ಪರೆ ಆ್ಯಂಡ್ ಟ್ರೈ ಮಲ್ಪೆ ಚಲೋ ಬಾಯ್ ಬಾಯ್